ಗಾಯ್ಸ್ ಇದು ನಮ್ಮ ಶೂಟಿಂಗ್ ಲೊಕೇಶನ್ ಬಿದಾರ್ದ. ಕಮೆಂಟ್ ಮಲ್ಪ್ಲೆ ಗೈಸ್. ಕಮೆಂಟ್ ಕಮೆಂಟ್ ಮಲ್ಪ್ಲೆ, ಎಂಕಲೆಗ್ ಊರು ಉಳ್ಕೊರಲಿ ಅಂತ ಕಮೆಂಟ್ ಮಲ್ಪ್ಲೆ. ಗೈಸ್, ನಮ್ಮ ಅಪೂರ್ವ ಕಾಲ್ದಿನ ಕಾಲೇಜ್ ಉಂಡೆ. ನಾನು ಮಾತ್ರ ಇದೊಂದು ಬೈಜ್ ಅದೇ ಎಂಕುಲು ನೆತ್ತರ ಪುರ ಕೊರೊಂದಿ ಮೂಲೆ ಮಿತ್ತದು ರೂಮ್. ಗಾಯ್ಸ್, ನಮ್ಮ ಒಂಜಿ ಲೊಕೇಶನ್ ಶೂಟ್ ಇತ್ತು. ನಾನು ಕೂಡ ಒಂಜಿ ಲೊಕೇಶನ್ ಪೋವೊಂದುಲ್ಲ. Hello guys, direct director director guys, ಎಂಗಲೆಗ್ ಒಂಜಿ ಮೂವಿ ಚಾನ್ಸ್ ಸಿಕ್ಕಿದಲ್ಲಿ ಅಂಚ ಇತ್ತೆ ನಮ್ಮ ಶೂಟ್ the shooting the location ಪಿದಾರ್ದ. ಅಲ್ಲ, ಎನ್ನೊಟ್ಟಿಗೆ ನಮ್ಮ ವಿವೇಕ್ ಇರ್ಲೇರು, ಅಂಚೆ ನಮ್ಮ ಸಾಥಿ ಕೂಡ ಇಲ್ಲೇರು. ಬೊಕ್ಕ ನಮ್ಮ ಅಸಿಸ್ಟೆಂಟ್ ಆದ ಧನುಷ್. ಒಂದು ಎಡ್ಡೆ ಎಡ್ಡೆ ಪೊಣ್ಣು ಸೀರೆ ತಲೆಗಾತನೆ. Behind the scene, behind the scene. कैसी अपमानजनक बातें कर रहा है लड़का, ये अश्लील है ये लोंडा। ತೂಯಿನಾರು. ಇನಿ ಕಾರ್ ಆಗಲ್ಲ. ನಂಬರ್. ನಮ್ಮ ಸೀರೆ ತೊಂತರಿಗೆ. ಗಾಯ್ಸ್, ಇದು ನಮ್ಮ ಶೂಟಿಂಗ್ ಲೊಕೇಶನ್ ಬಿದಾರ್ದ. ಅಲ್ಲ, ಯಾಲ ವಿವೇಕ್ ಬಾಯ್ಲ ಗೋಗಲ್ ಪಾಡೊಂದುಲ್ಲ. ನಮ್ಮ ಮೇರ್ ನಮ್ಮ ಡ್ರೈವರ್ ಅದಿನ ಬೀಚ್. ಅಯ್ಯೋ ದೇವರೇ, ನಮ್ಮ ಅಸಿಸ್ಟೆಂಟ್ ಏನೋ ಕಂಡ್ರೆ ಗೊತ್ತಿ. ಈಗ ಮೇಕಪ್ ಎಲ್ಲ ಮತ್ತೆ ಇದಾಲ ಮಲ್ತ ಜಂಗುಲ್ ಇಂಚಿನ ಗಾಯ್ಸ್ ತುಲೆ. ಮಲ್ಲ ಪ್ರೊಡಕ್ಷನ್ ಗೈಸ್, ಮುಂಬಲ್ ಎಫೆಕ್ಟ್ಸ್. ಪಿರ ತೋಜ ಪಂಡ ಖಾಲಿ ಈತೆ ಯಾರದು ಒಂಜಿ ಇತ್ತು ದಾದ ಬಾತಿ ಮೂಕಾಭಿನಯ. ಸೊ ಗೈಸ್, ನಮ್ಮ ಏನ ವಿಜಯ ಕಿರಗುಂದೂರು ಆ ರೀತಿ ಪ್ರೊಡಕ್ಷನ್, ಆರ್ನ ಪ್ರೊಡಕ್ಷನ್ ಎಂಗ್ಲಂಜಿ ಮೂವಿ ಇತ್ತೆ ಶೂಟಿಂಗ್ ಆವೊಂದುಂಡು. ಅಂಚ ಎಂಕಲೆ ಒಂಜಿ ಕರೆ ಬರ್ತದೆ. ಕಮೆಂಟ್ ಮಲ್ಪ್ಲೆ ಗೈಸ್. ಕಮೆಂಟ್ ಕಮೆಂಟ್ ಮಲ್ಪ್ಲೆ, ಎಂಕಲೆಗ್ ಊರು ಉಳ್ಕೊರಲಿ ಅಂತ ಕಮೆಂಟ್ ಮಲ್ಪ್ಲೆ. ಗಾಯ್ಸ್, ಅಲ್ಲಿ ಅಸಿಸ್ಟೆಂಟ್ ಪೋದು ಅರ್ಧ ಗಂಟೆ ಆತಂಡು, ಇತ್ತೆ ಬರಂದುಲ್ಲಿದೆ. ಹೆಚ್ಚಿನ ಅವಸ್ಥೆ ಹೆಚ್ಚಿನ ಬರಲ್ಲ. ಬರ್ಚಿ ಗೆಪ್ಪುಗಾವೆ ಹಾಂ ಬೇತೆ ಮಲ್ಪುಗ ಮೊಗಲಿನ ಪೂರ ದೀವಂಡ ಆಯ್ತು ಗಾಯ್ಸ್. ಬಾರಿ ಬಂಗ ಪ್ರೊಡಕ್ಷನ್ ಹೌಸ್ ಪೂರ ಬಾರಿ ಲಾಸ್. ಇಂಚಿನ ಪೂರ ದೀವಂಡ. ಚಿಲ ಗಾಯ್ಸ್, ಇತ್ತನಮ್ಮ ಹೋದಲ್ಲ. ಚಿಲ ಅಂದಾನೆ ರೀಸೆಂಟ್ ಅದು ಮನೆ ಹಾಂಗ್ಕಾಂಗ್ ಹೋಯ್ತದ. ಹಾಂಗ್ಕಾಂಗ್ ಹಿಡಿಗೆ ಗೈಸ್, ಎಂಚೋಡು ಕಮೆಂಟ್ ಮಲ್ಪ್ಲೆ. ಡ್ರೈವರ್ ಅಂಕಲ್ ಹೊರಡ ಜನ ಬರೋ ಒಪ್ಪಂದ ಬಂತಾರೆ. ಏನೋ ಜಾಸ್ತಿ ಕ್ರೌಡ್ ಬರಲ್ಲಿ ಬಾರಿ ಬಂಗ. ಸಬ್ಸ್ಕ್ರೈಬರ್ ನನ್ನ. ಸಬ್ಸ್ಕ್ರೈಬ್ ಅತ್ಯ ನಮ್ಮ ಪುರ ಫ್ಯಾನ್ಸ್ ನಮ್ಗೆ ಮಸ್ತ್ ಉಳ್ಳೇರು. ಆಕ್ಟರ್ ನಮ್ಗೆ ಎರಡು ಜಾಸ್ತಿ ಯಾರ್ಯಾರು ಉಳ್ಳೇರು ಫ್ಯಾನ್ಸ್ ಬೇರೆದಾರೆ. ಇತ್ತೆ ಎಸ್ ಬರ್ತೀನಿ. ಇದು ಇದು ಬಿಟ್ಟು ವೈಜಿ ಬಾಯ್ಡ್ ಇತ್ತೆ ಎಸ್ ಬರ್ತೀನಿ ವಾರ್ಡ್. ಕಂಡಪಟ್ಟೆ ಕಾಡು ಉಂಟು ಲೊಕೇಶನ್. ಕೇರಳ ಬರೇ ಓಡಿಸಿ ಡಿಸ್ಕ್ಲೈ ಧನುನ ಮೂಲೆ ಬ್ರೋ ಶೂಟಿಂಗ್ ಆತೀನಿ ಮೂವಿದ. ಅದಾ ನಿನ್ನ ಮೂವಿದ ಶೂಟಿಂಗ್ ಇಲ್ಲ. ಸಾತಿಗೆ ಭಯ ಆತಿನ ಸಾತಿಗೆ ಆಯ್ತು ಶೂಟಿಂಗ್. ಹಾ, ಎನ್ನ ಮೂಲೆ. ಅವೇ ಬಲ್ಲೆ ಹೊಡೆ. ಗಾಯ್ಸ್, ಅಲ್ಲಿ ಸುತ್ತಮುತ್ತ ಕಾಡು ಮ್ಯಾಚ್ ಅವನಲ್ಲ. ಪರಿಸರ ಪ್ರೇಮಿ ಅಂಚಾದ್ ಬರ್ತೀವಿ. ಅಂದ್ರೆ ಬೈಗ. ನಮ್ಮ ಫ್ಯಾನ್ಸ್ ಪೂರ ಒಂದು ಸೆಕ್ಯೂರಿಟಿ ಪೂರ ಗಿಡತೆ ಇರುತ್ತೆ. ಎಂತ ಬಲ್ಪು ಇದು ಬಲ್ಪು ಇವಳು ಪಾಪ ಅವ್ನು. Guys, ಒಂದು ನಮ್ಮ ಎನ್ ಎಸ್ ಎಲ್ ಕಾಲೇಜ್. ಆರ್ನ ಅಂಡರ್. ಶಿವ. ಆರು ಸೇಫ್ ನಮ್ಮ. ನಮ್ಮ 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 ಅಂದರ್ ಅದೇ ಆರ್ನ ಅಂಡರ್, ನಮ್ಮ ಅಂದರ್ ತಿಕ್ಕಪೂರಿಂದ. ಗೈಸ್, ನಮ್ಮ ಅಪೂರ್ವ ಕಾಲ್ದಿನ ಕಾಲೇಜ್ ಉಂಡೆ. ನಾನು ಮಾತ್ರ ಇದೊಂದು ಬೈಜಿ ಎನ್ನ ಸ್ಟೆಪ್ ಕಾಲಲ್ಲಿ ಅದೇ ಮಾತ್ರ. ಲೈನ್ ಫಾರ್ ಇದ್ದಾರೆ ನನ್ನ ಹತ್ರ. ಹಾ, ಅದ ಬೈದ ಅಲ್ಲ, ಅಪೂರ್ವ ಕಾಲೇಜ್ ಪೂರ ಮಾತ್ರ ಬೈತಾರೆ ಕೆಲವು ಸಲ. ಹೌದು, ಅದೇ ಎಂಕುಲು ನೆತ್ತರ ಪೂರ ಕೊರಂತಿ ಮೂಲೆ ಮಿತ್ತದು ರೂಮ್ ಆತೆ ಮೂಲಿಗೆ ತಂದೇರು ರೋಟರಿ ಕ್ಲಬ್ ವರ್ಷಲ ಬರ ಇತ್ತೆ ಗಾಯ್ಸ್. ಪಂಡು ಬುರ ಕೊರಂತರ್ಗೆ ಬೇರೆ ಪಂಡು ಬುರ ಕೊರ. ಗಾಯ್ಸ್, ಅಲ್ಲಿ ಒಂದು ನಮ್ಮ ಗ್ರೌಂಡು. ಇತ್ತೆ ಪೂರ ಕ್ರಿಕೆಟ್ ಅಕಾಡೆಮಿ ಪೂರ ಆತನ ಮೂಲು ತುಂಬ ಎಂಕ್ಲುಪ್ಪನ ದಾಲ ಇತ್ತಿಜಿ ಎಂಕ್ಲುಪ್ಪನ ಖೋಖೋ ಅದು ಖೋಖೋ ಕ್ರಿಕೆಟ್ ಬರೀ ಇತ್ತು ಇಲ್ಲಿ ಪೂರ ಇಂಟರ್ನ್ಯಾಷನಲ್ ಮಟ್ಟ ಮಟ್ಟ ಪೋತುಂಡು ಬಾರಿ ಮಲ್ಲ ಗ್ರೌಂಡ್ ಮಾತ್ರ ನಮ್ಮ ಪದವದ ಒಂಜಿ ಖುಷಿ ಆಪುಂಡು ಶಾಲೆದ ತುಂಬ ಒಲೆ ಅವಲೊಂಜಿ ಸುಂದರಣ್ಣನ ಕ್ಯಾಂಟೀನ್ ಇತ್ತುಂಡು ಅದೇ ಸುಂದರಣ್ಣ ಹಾಂ ನಮ್ಮ ಎಂಕ್ಲು P U C ಮಾಬಲಣ್ಣ ಪುದಾರು ಏನೋ ಮಾರ್ರೆ. ಅವೇ ಆರ್ನ ಕ್ಯಾಂಟೀನ್ ಇತ್ತುಂಡು ತುಂಬು ಸುಂದರಣ್ಣನ ಸಮೋಸ ಬಾರಿ ಫೇಮಸ್ ಆದಾಗ ಸುಂದರಣ್ಣ ಎತ್ತಾಂಡ ಕಮೆಂಟ್ ಮಲ್ಪು. ಕಮೆಂಟ್ ಮಲ್ಪಲೆ ಅಂದ್ ಎಂಕಲ್ ನೆನಪೋತುಂಡು ಸುಂದರಣ್ಣನ ಮಾಬಲಣ್ಣ ಕನ್ಫ್ಯೂಷನ್ ಉಲ್ಲ ಎಂಕುಲು 2009 the 8 the ಅಂದ್ ಅಪಗತ ಪಾತಿರ್ ನಮ್ಮ ಎಂಕುಲು ಅಲೆ ಅವು P U C ಹಿಡ್ದು ಅಲ್ತಿಡ್ದು primary award P U C award ಇತ್ತೀನಿ sorry high school award P U C award ಅಲ್ತಿಡ್ದು ಇಟ್ಟು ಬರೋಂತ ಮಧ್ಯಾಹ್ನ ಬಾರಿ ಫೇಮಸ್ ಇತ್ತು ಗಾಯ್ಸ್ ಇತ್ತು ಆಲ್ರೆಡಿ ಗಂಟೆ ಮೂಜಿ ಬತ್ತಾಂಡು ಗೈಸ್ ಆಲ್ರೆಡಿ ಗಂಟೆ ಮೂಜಿ ಬತ್ತಾಂಡು 4 ಗಂಟೆ ಹೆಂಗೆ ಕುಡಂಜಿ ಲೊಕೇಶನ್ ಪೋರಂಡು ನಮ್ಮ ಮೂಲು ವಿಡಿಯೋಗ್ರಾಫರ್ ನಗಲ್ ಪೂರ ಬಾರಿ ಲೇಟ್ ಮಾಡ್ತಂದ್ರೆ ಅತ್ತೆ ಬ್ರೋ ಎಸ್ ಆರ್ ನಾತೆ ಗೈಸ್ ಎಸ್ ಆರ್ನ ವರ್ಡ್ ಅದು ಎಸ್ ನಮ್ಮ ಫ್ಯಾನ್ಸ್ ಪೂರ ಅಂಚು ಉಂತಿದ್ದಾರೆ ಸೈಟ್ ಪೂರ ಸೆಕ್ಯೂರಿಟಿ ನಗರು ಸೆಕ್ಯೂರಿಟಿ ನಗರು ಉಂತಾದಿರ ಅವ್ರು ಅಲ್ಲಿ ಫ್ಯಾನ್ಸ್ ಪೂರ ಕಂಡಪಟ್ಟೆ ಅಂಚು ಇಂಚು ಬಲ್ತ ಇರ್ಬೋದು ಇಲ್ಲಿ ನೋಡಿ ಅಲ್ಲಿ. ಅಂಚು ಇಂಚು ಅಂಚು ಇಂಚು ಬಂದಾಗ ಇಂಕಲ್ಲ ಇಂಕುಲ್ಲ ಒಟ್ಟು ಬರ್ಬೇಡಿ ಇದು ಅಂಚು ಇಂಚು ಬಂದಾಗ ಅಂದ್ ಅವ್ವೆ ಇತ್ತೆ ಸೋಲೋ ಆಡತ್ತಿನ ಅಂದ್ ಸೋಲೋ ಆಂಡ್ ಇದು ಅಂಚು ಇಂಚು ಬಂದಾಗ ಇದು ನಿಗುಲು ಇಂಚು ಉಂಟು ಪರದ ಬೊಕ್ಕೆ ಜಾಯಿನ್ ಅನ್ನೋದು ನಿಗುಲು ಎನ್ನ ಬ್ರೋ ಅಂಚ ಅಂಚನ ಪನ್ಯ ಅತ್ತು ಈರ ಇತ್ತೆ ಇತ್ತೆ ಅಂಚಿ ಇತ್ತೆ ಈರ ಅಂಚು ಪೋಪೆನ ವಿಡಿಯೋ ಉಂಡಾ ಮೇರೆ ಅಂಚು ಪೋಪೆನ ವಿಡಿಯೋ ಉಂಡಾ ಇನ್ನು ಇಂಗುಲು ಅಂಚು ಇಂಚು ಬಂದಾಗ ಇಂಗುಲು ಜನ ಬರ್ಪಿಲಕ್ಕ ಇರೋಡು ಅತ್ತಾನೆ ಟರ್ನ್ ಆದ್ ಬಂದಾಗ ಟರ್ನ್ ಆದ್ ಬಂದಾಗ ಈರ ಒರಿಯ ಪೋತನ ಎಕ್ಸ್ಪೆಕ್ಟ್ ಮಲ್ಪುನ ಒರಿಯ ಪುನದ ಹೌದು. ಇಂಚಿ ಬಂದಾಗ ಇಂಗುಲ ಕೊಟ್ಟ ಇಂಚ ಅಲ್ಪ, ಇಂಚ ಸ್ಲೋ ಮೋಷನ್ ಅವು ಮಲ್ಪೆ Go, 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 go. ಈಗ ಮಲ್ಪೆ. Ready 1 2 3 start. ತೂರಿ ಯಾನಿನ್ನ ಮಸ್ತ್ ನಿಂತ್ಕೊಂಡು ಹೋಗಿತ್ತು ಅವ ಈ ಮಾಡೋಡು ನಿಕ್ ಫ್ರೇಮ್ ಪೂಜೆ ಉಂಟಾ ಅದು ಈ ಬಲ್ಲ ಈ ಬಲ್ಲ. ಅದೇ ಗೊತ್ತಾ? ಅದಾಗ ಇಲ್ಲ ಒಟ್ಟಿ ಇರ್ತದೆ. Ready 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 1 2 3 start. ತೂರಿ ಇಂಚ ಬರ್ಪೆ ಇಂಚ ಬರ್ಪೆ ಗೊತ್ತಾ ಇಂಚ ಬರ್ಪೆ ಇಂಚ ಗೊತ್ತಾಪನೆ ತೂಕ ಅಂತ ಗೊತ್ತಾಪನೆ ಜೋರು ಬಿಟ್ಟು ರೆಡಿಯಾ ರೆಡಿ 1 2 3 ನಿಕ್ ಏನೇ ಸಾವು ಬೇಗ ಗಿಫ್ಟಿಯಾ ಬೇಗ ಬಾ S ready 1 2 3 start. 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 ಇಂದು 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 ಪೋ ಬೊಕ್ಕೆ ಆಮೇಲೆ ಗೆಪ್ಪೆ ಅದಾಗ ಈ ಈ ಮೇಲೆ ಗೆತ್ತೀನಿ ಜೋಯ್ದು ನುಪ್ಪರು ಅದು ಹೆಂಗೆ ಬಂದ ತೂಪನೆ ಹಿಂಗೆ ತೂದಿನ ಕ್ಲಾಪ್ ಹೊಡ ಕ್ಲಾಪ್ ಆಡ್ದು ಇಂಚ ಡ್ಯಾನ್ಸ್ ಮಲ್ಪು ಹಿಂಗೆ ಟೀನ್ tea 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 ಎಂತ ಮಾರ್ರೆ, ಹಿಂಗೆ ಚೆಪ್ಪಲ ಗೊತ್ತಿದೆ ಎನ್ನ ಕೈ ಬಂದಾಲೆ ಇತ್ತು ಬಾರು ಗಾಯ್ಸ್ ನಮ್ಮ ಒಂಜಿ ಲೊಕೇಶನ್ ಶೂಟ್ ಇತ್ತು ನಾನು ಕೂಡ ಒಂಜಿ ಲೊಕೇಶನ್ ಪೋಂದುಲ್ಲ ಅಪೂರ್ವ ಪ್ರೊಡಕ್ಷನ್ ನಾನು ಅಪೂರ್ವ ಪ್ರೊಡಕ್ಷನ್ ದಾರೆ ತಿಕ್ಕರೆ ಉಂಟು ಆರು ಕಾತೊಂದುರ್ಲಿಲ್ಲ ನಮಕ್ ಅಂಚ ನಮ್ಮ ಈತ ಶೂಟಿಂಗ್ ಇಡೀ 2 ಗಂಟೆ ಬೋಡ ಆಲ್ರೆಡಿ ರೆಡಿ ಅದು ಪೋಲ್ ಅಲ್ಲಿಗೆ ಅಲ್ಲಿಗೆ ಪೋರತ್ತ ಅವು ಅಂಚಾದ ರೆಡಿ ಅದು pole so we guys thank you paid ಅದ ಅಂಚ ಆ ಪೇಯ್ಡ್ ಅದ ಪೇಯ್ಡ್ ಈಗ ಪೇಡ ವಾರೆ ಅಲ್ಲಿಗಿತ್ತ ಏನೋ ಶೂಟ್ ಮಲ್ಪರುಂಡಿಗೆ ವಿಡಿಯೋ ಗೈಸ್ ನಮ್ಮ ಎಕಡೆದ ಶೂಟ್ ಆಡಿತ್ತೆ ಇತ್ತೇನೆ ಗುರ್ಕರ್ ದಿನಟ್ಟು ಪೋಂದುಲ್ಲೆ. ಅಲ್ಲೇ ಒಂಜಿ ಅಲ್ಲ ವೀಡಿಯೋ ಶೂಟ್ ಆವಡಿಗೆ ಅಂಚ ಇತ್ತೆ ಅಡೆ ಪೋಂದುಲ್ಲ. ಇನಿ ನಮ್ಮ ಬೀಚ್ ಅತ್ತು, ಇನ್ನೊಂಜಿ ತುದೆಕ್ ಸೊರ್ಕಳ ಮೂಲೊಂಜಿ ಸುರ್ಕಳ ಕೆರೆ ಉಂಟು, ತುದೆ ಅತ್ತು ಕೆರೆ. ಗಾಯ್ಸ್, ಅಲ್ಲಿ ನಮ್ಮ ಫೈನಲ್ ಡೆಸ್ಟಿನೇಷನ್ ಬೈದ. ಅಲ್ಲೇ ಬರ್ತಿ ಫೋಟೋ ಗೆಪ್ಪಲಿತ್ತೆ, ಪೋಸ್ ಬರಲ್ಲ ಕುದ ನಿಂದುಲಿ ಸೀನ್. ಅಲ್ಲೇ ಪಾಪ ಬೇಜಾರು. ಅಲ್ಲೇ ಒಂಜಿ ವೀಡಿಯೋ ಅನ್ಪರ ಇತ್ತು ನಾನು ವೀಡಿಯೋ ಅನ್ಪರ ಆಯ್ಚಿ ನಮಕ್ ಬೇಗ ಆಯ್ಚ ಪರ ವೀಡಿಯೋ ಅನ್ಪರೆ. ಬಸ್ ಆಡ್ತೇನೆ ಬಂಡಾರ್ ಬಸ್ ಬರ್ತೇನೆ. ಬೊಕ ಎಂಕಲೆ ಎಂಕುಲು ಎನ್ನಿನ ಲೊಕೇಶನ್ ಆಯ್ಜಿ ಪನ್ನ ಐಕ್ ಬೀಚ್ ಆವಡು. ಎಂಕುಲು ಅಲ್ಲೇ ನಿಲ್ಲಕ ವೀಡಿಯೋ ಅನ್ಪರ ಬೀಚ್ ಆವಡಿತ್ತನೆ. ಬಟ್ ಎಂಕು ತೂಕ ಮೂಲೊಂಜಿ ಮಲ್ಪರ ಆಪುಣ ಅಂತ ವರನ್ ಬತ್ತೀನಿ ನಾನು. ಏಪಲ ಅವು ಅಡ್ಡೆ ಮಟ್ಟ ಪಿರ ಮಟ್ಟ ಬೈದಿತ್ತೆ, ಇಂಚೆ ಎದುರು ಬೈದಿತ್ತಜಿ. ಒಂಚೆ ಇದು ಬೈದಿತ್ತು. ಪನ್ನ ಇಂಚೆ ದುಂಬು ಏಪನ ಯಾನ್ ಎಲ್ಲಿ ಒಪ್ಪನ ಅಂಚೆ ಪಾಸ್ ಆತಿನ. ಲಾಸ್ಟ್ ಟೈಮ್ ನಮ್ಮ ಲಾಸ್ಟ್ ಇಲ್ಲ, ಸಾತ್ವಿಕ್ಲ ಬೈದಿನಿ. ನಮ್ಮ ಲಾಸ್ಟ್ ಯಾನ್ ಬೈದಿನ, ಯಾನ್ ಮೇಲೆ ಬೈದಿಪ್ಪನ ಅವಳು ಅವಳು ಅಂತ ಫಟಕಿದ್ದೀನಿ ಯಾನ್. ಏಪ ಲಾಕ್ಡೌನ್ ಟೈಮ್ ಉಡ, ಲಾಕ್ಡೌನ್ ಹತ್ತಿ. ಅಭಿ ಸಾತ್ವಿಕ್. ಮದ್ಮೇನ್ ಬಕ್ಕತ್ತ ಅಂದ ಅವೇ ಯಾನ್ ಬೈಜ್ಜಿ. ಯಾನ್ ಬಾರಿ ಮಸ್ತ್ ಟೈಮ್ ಆಂಡ್ ಇಂಚಿ ಬರಂದೆ. ಪನ ಯಾನ್ ಇಂಚಿ ಅಂತ ಬೈದಿನಿ ಇಜ್ಜಿ ಬರಿಕ್. ಎಂಕಲ್ ಈತ್ ಮುಟ್ಟ ಉಂಡು ಕೆರೆ ಆಂಡಲ್ ಎಂಕಲ್ ಬೈಚ ಇಂಚಿ ಯಾನ್ ಬೈಜ್ಜಿ. ತೋಲಿ ಮುಟ್ಟ ವ್ಯೂನು. ಸೊ ಗೈಸ್, ತೀರತಿ ನಮ್ಮ ಬಿಹೈಂಡ್ the scenes ನಮ್ಮ ವೀಡಿಯೋ ಶೂಟ್ದ. ಮಸ್ತ್ ಎಂಜಾಯ್ ಮಲ್ತಿತ್ತೆ ಎಂಕಲ್, ಮಸ್ತ್ ಗಮ್ಮದ ಆಯ್ತು ಮಾಡಿದ ಶೂಟು. ಆ್ಯಕ್ಚುಲಿ ದನ ಒರಿ ಎತ್ತೀನಿ ಎಂಕ್ ಪನ ಎಂಕುಲು ಮುಜ್ಜನ್ ಲೈಟ್ ಎಂಕಲ್ನ ವೀಡಿಯೋ ಶೂಟ್ ಇತ್ತಂಡು. ಅಂಡ ದನ ಒರಿಯ ವೀಡಿಯೋಗ್ರಾಫರ್ ಇತ್ತೀನಿ. ಅಂಚಾದ ಎಂಕಲೆ ಕರೆಕ್ಟ್ ಲಾಗ್ ಮಲ್ಪರ ಆದಿತ್ತಜಿ. ಬಟ್ ಸಮ್ how manage ಮಲ್ತದ ಇತ್ತೆ, ಕೆಲವು ಕ್ಲಿಪ್ಸ್ ಆ್ಯಡ್ ಮಲ್ತದ ವೀಡಿಯೋ ಮಲ್ದ. ಬಟ್ ಅವೇ ಕೋಡೆ ಪೂರ ಎಂಕ್ ಲಾಗ್ ಪಾಡ್ರೆ ಆದಿತ್ತಜಿ. ಒಂದು ಯಾನ್ ಲಾಗ್ ಇನಿ ಎಡಿಟ್ ಮಲ್ತು ಇತ್ತೆ ಪಾಡೊಂದುಲ್ಲೆ. ಪನ್ನ ಯಾನ್ ಎಂಕ್ ಮರಣಿಂಚಿ ಜ್ವರ, ಮರಣಿ ಬಯ್ಯಾಗ ಶೀತ ಸುರಾತಿನ, ಬೊಕ ಜ್ವರ ಸುರಾಂಡ್. ಅಂಚ ರಡ್ಡ್ ದಿನ ಜೈದಿನ ಯಾನ್ ದಾಲ ವೀಡಿಯೋ ಪೂರ ದಾಲ ಮಲ್ಪರೆ ಆದಿತ್ತಿಜಿ. ಪನ್ನ ಮರಣಿ ಅಪೂರ್ವನಗಲ್ಲ ಬಂಟ್ವಾಳ ಪೋಯಿತ್ತೇರು. ಯಾನ್ ಆ್ಯಕ್ಚುಲಿ ಪೋಪಿನ ನಿತ್ತೆ ಬಂಟ್ವಾಳಗ್, ಬಟ್ ಪೋರೆ ಆಯ್ಜಿ. ಎಂಕ್ಲ ಹುಷಾರಿತ್ತಜಿ, ಬೊಕ್ಕ ಎಂಕ್ ಪೋರೆ ಆಯ್ಜಿ. ಪನ್ನ ಅಪೂರ್ಣ ಫ್ಯಾಮಿಲಿದ ಒಂಜಿ ಫಂಕ್ಷನ್ ಇತ್ತು, ಮೆಹಂದಿ ಫಂಕ್ಷನ್. ಸೊ ಅಂಚ ಅಪೂರ್ಣಗುಲು ಬಂಟ್ವಾಳ ಪೋಯಿತ್ತೇರು. ಹಾ ಐತೆ ಅವೇ ಅಪೂರ್ಣಗುಲು ಅನ್ನ ಪಪ್ಪನ ಇಲ್ಲಡುಲ್ಲು ನನ್ನ ಬರೋಡು ಇಲ್ಲಾಗ ಇತ್ತೆ ಬಯ್ಯಾಗೆ ಅಲ್ಲೇ ಸಂಬಾರೆ ಪೋಪೇನಿ. ಸೊ ಒಂದೇ ಗೈಸ್, I hope ನಿಮಗೆ ಒಂದು ವೀಡಿಯೋ ಇಷ್ಟ ಆದಪ್ಪು ನಿನ್ವೆ. ವೀಡಿಯೋ ಇಷ್ಟ ಆಯ್ತು ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಮಸ್ತ್ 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 ಕಮೆಂಟ್ಸ್ ಮಲ್ಪಲೆ. ನಾನು ಸಿಕ್ಕಿದ ನಮ್ಮ next vlog. Until then, tada, bye bye, take care.